ಇನ್ನು ಯಾರು ನಾಚಿಗೆದ ಮುಳ್ಳು ಇಂಜಿನೆ ಗೊತ್ತುಂಡ ಪಿದೆಯಾನಗ ಬಂಜಿವೆನೆ ಆಪುನತ್ತ ಐಕ್ ಐತೊಂಜಿ ಮರ್ದು ಮನ್ಪೆರಂದು ಏನು ನಾಡೊಂದು ಪಿದಳೊಂದುಲ್ಲೆ ನಾಚಿಗೆ ಮುಳ್ಳು ಓಲುಂಡು ನಾಡೊಂದು ಪಿದಳು ಪೋಡು ಪೋನುಲ್ಲೆ ಒಂದು ನಾಚಿಗೆ ಮುಳ್ಳು ಮಂಡೊಂದು ನೆತ್ತ ಕೊಡಿ ಪಾಡೋಡು ಪೊರ್ತೊಂದುಲ್ಲೆ ಅವನು ಮುದೆಲ್ ಕೈ ಪಾಡ್ನಾಗ ಮುಳ್ಳುದ ಮುದೆಲ್ ಓಡುಂಡು ತೂವೋಡು ಕೈಕ್ ಮಾತ ಕಂತೆರ ಅಲ್ಲಿ ಬಾ ಅಂಚ ನಾವು ಮುಟ್ಟಿ ಕೂಡ್ಲೆ ನಾಚಿಗೆ ಬಗ್ಗುಂಡು ನಾಚಿಗೆದ ಮುಳ್ಳು ನಾಚಿಗೆ ಮುಳ್ಳು ಕೊಣತದ ಇನ್ನು ಪೊರ್ಲು ದೆಕ್ಕೋಡು ಪೊಯ್ ದೆಕ್ಕೋ ಪೊಯ್ ಬಲ ಆಯ್ತು ಬೇರು ಪಾಡ್ಯರಿಜ್ಜಿ ಕಾಯಿ ತಪ್ಪುಳ ಕೊಡಿಲ ಈತೆ ಪಾಡ್ದೆ ಬೇರು ದಾಯ್ತಿಗೆ ಗೊತ್ತುಂಡ ಮೂಲವರ್ದಿ ಮಾತ ಉಂಡತ ಅಕ್ಲಿಗೆ ಕಷಾಯ ದಿವತ್ತು ಕೊರ್ಪುಂಡ ಇಂತ ಬೇರು ಪಾಡೋಡು ಈ ಬಂಜುವೆನಿಗೆ ಪಾಡ್ನಾಗ ಕಾಲಿ ಕೊಡಿಲ ಐತ ತಪ್ಪುಳ ಐದು ಪೇರ್ದು ಕಡೆಯೋಡು ಜೀರಿಗೆಲ್ಲ ಪೇರ್ಲ ಪಾಡ್ದು ಕಡೆಯೋಡು ಎಂಚ ಮನ್ಪುನೆಂದು ತೋಜಾಬೇನು ನೆತ್ತ ಒಂದು ಇರೆ ಒಂದು ಕೊಡಿಲ ಇರೆಲ್ಲ ದೆತ್ತುದು ನೆಕ್ಕಿಂಚ ಪಾಡೋಡು ಮಿಕ್ಸಿಗೆ ಪಾಡ್ದು ಅದು ಮುಳ್ಳುಂಡು ಭಾರಿ ಜಾಗ್ರತೆ ಆವಡು ಕೈಕ್ ಮಾತ ಕಂತನ ಗುಣಾಪುಜಿ ಪಕ್ಕ ನೆತ್ತ ಮುಳ್ಳು ಮಾತ ತತ್ತಲ ಪಾಡೋಡ್ಚಲ್ಲ ನೆಕ್ ಬಂಜಿ ಬೆನೆಗಿಂಚ ಕಡೆ ದೂರ್ನಾಗ ಕಷಾಯ ಮಾತ ಪಾಡ್ಯರಹುಡು ಬೇತೆ ಮಾತ ಕಷಾಯ ದಿಪ್ಪತ್ತ ನಮ್ಮ ಸೊಂಟ ಬೇನೆಗ್ಲ ಹಾಪುಂಡು ಬೊಕ್ಕ ಮೂಲ ದಿತ್ತಿನಕ್ಲಿಗೆ ಭಾರಿ ಎಡ್ಡೆಂದು ನೆತ್ತ ಕಷಾಯನೇ ಮಂತು ಪರೋಡು ಬೇರ್ಲ ನೆಲ್ಲ ಮಾತ ಗುದ್ದುದು ಬೆಯ್ಯರ ಜಿರೋಡು ಒಂಜಿ ಅರ್ಧ ಗಂಟೆ ಬೇಯ್ಪದ ಐತ ಕಷಾಯನ ಪರೋಡು ದಿನೊಟ್ಟು 3 ಸರ್ತಿ ಪರೋಡು ಒಂಜಿ 15 ದಿನ ಪರ್ದನ ಐತ ಫಲಿತಾಂಶ ಗೊತ್ತಾಪುಂಡು ಈ ನೆಕ್ ಇರೆಲ ಕೊಡಿಲ ಬೊಕ್ಕ ಜೀರಿಗೆ ಅರ್ಧ ಸ್ಪೂನು ಜೀರಿಗೆ ಅರ್ಧ ಲೋಟ ಪೇರು ಬೊಕ ಒಂಜಿ ಪುಂಡಿ ತಪ್ಪು ನೈತ ಏನು ಪಾಡ್ದಿನ ಒಂತೆ ತಪ್ಪು ತೋಚ್ ಪ್ಯಾರ ಹೊಡೆದು ಒಂಜಿ ಪುಂಡಿಡು ಪತ್ತು ಒಂಜಿ ಪುಂಡಿ ಪಡೋಡು ತಪ್ಪು ಅವು ದಪ್ಪ ಬರ್ಪುಡು ಆ ದಪ್ಪದ ನೆನ್ನು ಪೇರು ಕುಟ್ಟುದು ಪರೋಡು ನೆನು ಕೊಜ್ಜಿಪಾಯರೆದ್ದಿ ಪಜ್ಜಿ ಬೇರು ಕೂಟೋಡು ನಮ್ಮ ಇಲ್ಲಾಡ ಬರಿನ ಪೆತ್ತದ ಪೇರನ ಬಾರಿ ಎಡ್ಡೆ ಜೊತೆನು ಅಂಗಡಿದ ಪೇರು ಬರಿ ಪಾಡ್ದುನೆ ಇಲ್ಲಾಡ ಪೇರು ಪಾಡೋಡು ಎಡ್ಡೆ ಏನಂದ ಇಂದು ಪಿದಯ ಆಪಣೆಗು 2 ದಿನಕ್ಕೂ ದುಂಬು ಒಂಜಿ ದಿನಕ್ಕೂ ದುಂಬು ಪರಿಯ ಸುರನ್ಪುಡು ನೆನ್ನು ಅವಾಗ ಮೂಜಿ ನಾನಿಗನ ಪೂರ ಕಂಪ್ಲೀಟ್ ಕಮ್ಮಿ ಆಪುಂಡು 2-3 ತಿಂಗಳು ಇಂಚನೆ ಮಂತುದು ಪರ್ನ ನಿಕ್ಲೆ ಐತ ಗೊತ್ತಾಪುಂಡು ಬಂಜುವೆನೆ ಆಪುಜಿ ಪಿದಯ ಆಪಣೆಗು ದುಂಬು ನಿಕ್ಲೆ ಗೊತ್ತಾಪುಂಡು ಬಂಜುವೆನೆ ಆಪುಂಡು ಅವಾಗ ನೆನ್ನು ಮಂತುದು ಪರೋಡು 3 ದಿನ ಪರೋಡು ಬೊಲ್ಪು ಲಕ್ಕದು ಬಜಿ ಒಂಜಿಗು ಇಂಚ ಮಂತುದು ಪರ್ದು ಕಮ್ಮಿ ಆತಂದಾಗ ಪಳ್ಳೆ ಎಂಕ್ ಬೊಕ್ಕ ಎಂಕ್ ಸಪೋರ್ಟ್ ಮನ್ಪುಲೆ